ಹಾಯ್ ಫ್ರೆಂಡ್ಸ್, ಇನ್ನು ನಮ್ಮ ಪಂಜಾಬಿ ಸ್ಟೈಲ್ಡ್ ಚಿಕನ್ ಮಲ್ಪುಗ ಅಕಲ್ನ ಪಂಜಾಬಿ ಚಿಕನ್ ಗ್ರೇವಿ ಖಾಲಿ ಟೊಮೆಟೊ ಬೊಕ್ಕ ಆನಿಯನ್ ಮಲ್ಪುನು ನೆಟ್ಟು ತಾರಾಯ್ದಾಲ ಯೂಸ್ ಮಲ್ಪರ ಇಜ್ಜಿ ಬೊಕ್ಕ ಎಣ್ಣೆ ಒಂಚೂರು ಹೆಚ್ಚ ಪಾಡ್ವೆರಕುಲು ಭಾರಿ ಟೇಸ್ಟಿ ಆಪುಂಡು ಮಾತ್ರ ತೂಕ ನಮ್ಮ ಎಂಚ ಮಲ್ಪುನೊಂದು ಮೂಲಿಯಾನು 1 kg ದಾತು ಚಿಕನ್ ತೊಂದೆ ಒಂದಿನತ್ತೆ ಫಸ್ಟ್ಗೆ ನಮ್ಮ ಮ್ಯಾರಿನೇಟ್ ಮಲ್ಪುಗ ಅದಕ್ಕೆ 1/4 ಚಮಚ ದಾತಿ ಅನ್ಮೂಲು ಮಂಜುಳದ ಪೊಡಿ ಪಾಡಿಯ ಫಸ್ಟ್ಗೆ 1 ಚಮಚ ದಾತು ಕೆಂಪು ಮುಂಚಿದ ಪೊಡಿ ಮುಳಿಯ ನಾವು ಕಾಶ್ಮೀರಿ ಚಿಲ್ಲಿ ಪೌಡರ್ ತೊಂದೆ 1 ಚಮಚ ಉಪ್ಪು ಪಾಡಿಯ ಅನ್ಮೂಲು ಇತನೆಕ್ 1 ಚಮಚ ದಾತು ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ಗ ಈತೆ ಮಸಾಲಡಿ ಈತೆ ಇತನೆಕ್ ನಮ್ಮ 150 ಗ್ರಾಮ್ ದಾತು ಮೊಸರು ಪಾಡೋಡು ದಪ್ಪ ಪೊಡು ಕರ್ಡ್ ಇತ್ತೆ ಅವೇನು ಪೂರ ಪಾಡ್ದು ಲಾಯ್ ಕಡಿಂಚ ಮಿಕ್ಸ್ ಮಲ್ಪುಗ ಒಂದು ಮೊಸರು ಪಾಡ್ದು ಇಂಚ ಮಿಕ್ಸ್ ಮ್ಯಾರಿನೇಟ್ ಮಲ್ಪುನಿಡ್ದಾತ್ರ ಚಿಕನ್ ಲಾಯ್ಕ್ ಸಾಫ್ಟ್ ಆಪುಂಡು ಒಂದಿತ್ತೆ ಒಂಜಿ ಕಮ್ಮಿ 1 ಗಂಟೆ ಅಂಡಲ ನಮ್ಮ ಮ್ಯಾರಿನೇಷನ್ ಆವರೆ ದಿವೋಡು ಮೂಲಿತ್ತೆ ಬಣ್ಣಲೆ ಬೆಚ್ಚ ಒಂದುಂಡು ನೆಕ್ಕಿತ್ತೆ 2 ಚಮಚ ಯಾನು ಎಣ್ಣೆ ಪಾಡಿಯೆ 3 ನೀರುಳ್ಳಿ ಅನ್ಮೂಲು ಸ್ಲೈಸ್ ಮಲ್ತು ಪಾಡ್ದೆ ಒಂದಿತ್ತೆ ನಮ್ಮ ಮಿಕ್ಸಿಡ್ ಪಾಡ್ದು ಕಡೆವ ಆಜಿ ಬೆಳ್ಳುಳ್ಳಿ ಬೊಕ್ಕ 1 ತುಂಡು ಶುಂಠಿ ಒಂದು ಇಂಚ ಕಟ್ ಮಲ್ತದ ಪಾಡ್ದೆ ಅಂಚ ಅದು ಹೆಚ್ಚ ಮಿಕ್ಸಿಡ್ ಪಾಡ್ದು ನಮ್ಮ ಕಡೆನರ್ದಾತ್ರ ಒಂದಕ್ಕೆ ಹೆಚ್ಚದಲ್ಲ ಸಣ್ಣ ಕೊಚ್ಚೊಡೊಂದು ಇಜ್ಜಿ ಇಂಚ ರಫ್ಲಿ ಚಾಪ್ ಮಲ್ತಂಡು ಆಂಡು ಒಂದಿತ್ತೆ ತುಲೆ ಇಂಚ ಬ್ರೌನ್ ಆನ ಮುಟ್ಟ ಫ್ರೈ ಮಲ್ಪೊಡು ತುಲೆ ಈತನೆಕ್ ನಮ್ಮ ಟೊಮೆಟೊ ಪಾಡ್ಗ ಮೂಲೆ 2 ಟೊಮೆಟೊ ತೊಂದೆ ಟೊಮೆಟೊ ಲಂಚನೆ ಮಸ್ತ್ ಸಣ್ಣ ಕೊಚ್ಚೊಡೊಂದು ಆಲೆಜ್ಜಿ 2 ಕಾಯಿ ಮುಂಚಿ ಪಾಡಿಯೆ ಇತ್ತೆ ಒಂದೆಲ್ಲ ಇಂಚನೆ ಫ್ರೈ ಮಲ್ಪೊಡು ಟೊಮೆಟೊ ಲಾಯ್ಕ್ ಕುಕ್ ಆವಡು ಸರಿ ಬೇಯೋಡು ನಮ್ಮ ನೆಕ್ ಬಾಯಿ ಮುಚ್ಚಿದ ದೀಕ ಟೊಮೆಟೊ ಬೇರೆ ಒಂಚೂರು ಪುರ್ತು ಆಪುಂಡು ಓಪನ್ ದೀಪನ್ ಬುಡ್ಚಿ ತುಲೆ 2-3 ನಿಮಿಷ ಹಿಡಿದು ಟೊಮೆಟೊ ಇಂಚ ಬೇಯ್ತದ ಸಾಫ್ಟ್ ಆಪುಂಡು ಇದು ಪೂರ ಒಂದು ಸಾಫ್ಟ್ ಆಂಡು ತುಲೆ ಲಾಯ್ಕಡು ಬೇಯ್ತುಂಡು ಇದು ನಮ್ಮ ಗ್ಯಾಸ್ ಬಂದ್ ಮಲ್ತದಂದೇನು ಚಪ್ಪ ಆವೇರ ದಿವೋಡು ಚಪ್ಪ ಆಯ್ಬೇಕ ನಮ್ಮ ಮಿಕ್ಸಿಗೆ ಪಾಡ್ರಂಡು ತುಲೆ ಇಂಚ ತೆನ್ ಗ್ಯಾಸ್ ಆಫ್ ಮಲ್ತೆ ಒಂದು ಚಪ್ಪ ಆವಾಡು ಚಪ್ಪಾಂಡ್ ಒಂದೇನು ತ್ಯಾನ್ ಮಿಕ್ಸಿ ಜಾರ್ಗೆ ಪಾಡೊಂದುಲ್ಲೆ ನಮ್ಮ ಲಾಯ್ಕಡುಂದೇನು ಪೇಸ್ಟ್ ಮಲ್ಪರಂಡು ತುಲೆ ಇಂಚ ಪೇಸ್ಟ್ ಆಂಡ್ ಸ್ಮೂತ್ ಪೇಸ್ಟ್ ಆವಡು ಇಂಚ ಇದು ಕೂಡ ನಮ್ಮ ಗ್ಯಾಸ್ ತಡೆ ಪೋಯಿ ಮೂಲ ಗ್ಯಾಸ್ ಇಟ್ಟು ಕೂಡ ಏನು ಬನ್ನಲ್ಲದಿತ್ತೆ ನೆಕ್ 2 ಚಮಚದಾತ ಎಣ್ಣೆ ಕೂಡ ಪಾಡೋಡು ಎಣ್ಣೆ ಬೆಚ್ಚಾನಗೆ ಅನ್ಮೂಲು ಜೀರಿಗೆ ಪಾಡಿಯೆ ಒಂದು ಅರ್ಧ ಚಮಚದಾತು ಮತ್ತು ಜೀರಿಗೆ ಕಾಯಿಂಡು ನೆಕ್ಕಿತ್ತೆ ನಮ್ಮ ಗ್ರೈಂಡ್ ಮಲ್ದನ ಪೇಸ್ಟನ್ನು ಪಾಡ್ಗ ಇತ್ತೆ ಒಂದು ಪೇಸ್ಟ್ ನಮ್ಮ ಒಂತೆ ಪೊಡ್ತು ಲಾಯ್ಕಡು ಫ್ರೈ ಮಲ್ಪೋಡು ಮತ್ತು ಎಣ್ಣೆ ಪೂರ ಹೋಯ್ತು ನೋಡು ಪೇಸ್ಟ್ ತುಲೆ ಒಂದು 2 ನಿಮಿಷ ಇಂಚನೆ ಫ್ರೈ ಮಲ್ಪುಗ ತುಲೆ ಮತ್ತು ಎಣ್ಣೆದ ಹಾಲ ತೋಜುಜಿ ಅವು ಪೂರ ಎಣ್ಣೆನ ಹೋಯ್ತು ನೋಡು ಮಸಾಲೆ ಒಂದು ಪೇಸ್ಟ್ ಕಾಯಿಂಡು ಲಾಯ್ಕಡು ನೆಕ್ಕಿತ್ತೆ ನಮ್ಮ ಚಿಕನ್ ಪಾಡ್ಗ ಒಂದು ಮ್ಯಾರಿನೇಟ್ ಆಂಡು 1 ಗಂಟೆ ಆಂಡು ನಿಕುಲು ಹೆಚ್ಚೆಲ್ಲ ದೀವೋಲಿ ಲಾಯ್ಕೆ ಹಾಕ್ಕೊಂಡು ಮತ್ತು ಚಿಕನ್ ಪೂರ ಎಡ್ಡೆ ಮಲ್ತು ಮಿಕ್ಸ್ ಮಲ್ಪುಗ ಇಂಚ ಮಿಕ್ಸ್ ಆವಡು ಎಡ್ಡೆಡು ಇತ್ತೆ ನೆಟ್ಟೆ ನಿಕ್ಲಿಗೆ ಉಪ್ಪು ಕಮ್ಮಿ ಇತ್ತಂಡ ಉಪ್ಪು ಪಾಡುಲಿ ಮತ್ತು ಬಾಯಿ ಮುಚ್ಚಿದ್ಯಾನು ಒಂಜಿ 15 ನಿಮಿಷ ಬೇಪೆ ಒಂದೇನು 15 ನಿಮಿಷ ಆಂಡು ಇತ್ತೆ ಪೂರ ಎಣ್ಣೆ ಬುಡ್ತು ಇತ್ತೆ ಮಸಾಲೆ ಪಾಡ್ಗ 1 ಚಮಚ ಕೊತ್ತಂಬರಿ ಪುಡಿ 1 ಚಮಚ ಗರಂ ಮಸಾಲ ಪುಡಿ ಬೊಕ್ಕ 1 ಚಮಚ ಕೆಂಪು ಮುಂಚಿದ ಪುಡಿ ಈತೇನು ಪಾಡೋಡು ಇತ್ತೆ ಒಂದು ಚಿಕನ್ ಪೂರ ಬೇಯ್ದಿಜಿ ನನ್ನವಂತೆ ಬೇಯರುಂಡು ಮತ್ತು ಮಸಾಲೆನ ಪೂರ ಪಾಡ್ದು ಅಲೆಂಚ ಮಿಕ್ಸ್ ಮಲ್ಪುಗ ಮತ್ತು ಮಿಕ್ಸ್ ಆಂಡ್ ಮಸಾಲೆ ಇತ್ತೆ ನಾವು ಒಂದೇನು ಬಾಯಿ ಮುಚ್ಚಿದ್ದು ಕೂಡ ಒಂಜಿ 5-7 ನಿಮಿಷ ಮಟ್ಟ ಬೇಯ್ಪಾವ್ಡು ತುಲೆ ಇತ್ತ ಚಿಕನ್ ಫುಲ್ ಬೇಯ್ತಂಡು ಕರೆಕ್ಟ್ ಆತಂಡು ತುಲೆ ಒಂದು ಗ್ರೇವಿ ಮಾತ್ರ ಮಸ್ತ್ ಟೇಸ್ಟಿ ಆಪುಂಡು ಅವನಿಗಳು ಮಲ್ತದ ತಿಂದನ್ನೇ ಗೊತ್ತಾವು ಆತ ಲಾಯ್ಕ್ ಆಪುಂಡು ತುಲೆ ನಮ್ಮ ಪೂರ ಮಿಕ್ಸರ್ಡ್ ಪಾಡ್ದನೇ ಇರ್ದಾತ್ರ ಒಂದು ಗಸಿ ಭಾರಿ ಶೋಕ ಆಪುಂಡು ಊಲ ಬಾಯಿಗಿಂಚ ತಿಕ್ಕುಜಿ ಟೊಮೆಟೊ ಆವಡು ನೀರುಳ್ಳಿ ಆವಡು ಫ್ರೆಂಡ್ಸ್ ಪಂಜಾಬಿ ಚಿಕನ್ ರೆಡಿ ಆತಂಡು ನಿಕುಲು ಮಲ್ತು ತುಲೆ ಮೊದಲ ಟೇಸ್ಟ್ ಮಲ್ತದೆ ಇಂಕ ಪಲ್ಲೆ ಇಂಚ ಆಪುಂಡು ಆತ ಲಾಯ್ಕ್ ಆಪುಂಡು ಎನ್ನ ಚಾನೆಲ್ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು ಸೋ ಮಚ್.